ಮಂಗಳೂರಿನ ಉಳ್ಳಾಲದಲ್ಲಿರುವ ಬಂಡಿಕೊಟ್ಟೆದ ಮಲರಾಯ ದೇವಸ್ಥಾನದಲ್ಲಿ ತೊಕ್ಕೊಟ್ಟಿನ ಸಾಯಿ ಪರಿವಾರ ಟ್ರಸ್ಟ್ ವತಿಯಿಂದ ನಿರ್ಮಿಸಲಾದ ಕೇಪಲ ಹೂವಿನ ಗಿಡದ ತೋಟಕ್ಕೆ ಚಾಲನೆಯನ್ನ ನೀಡಲಾಯಿತು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ದಯಾನಂದ ಕತ್ತಲ್ ಸರ್ ಕೇಪಲ ಹೂವಿನ ಗಿಡವನ್ನು ನೆಡುವ ಮೂಲಕ ಚಾಲನೆ ನೀಡಿದರು. ಬಿಜೆಪಿ ಮಂಗಳೂರು ಕ್ಷೇತ್ರಾಧ್ಯಕ್ಷ ಸಾಯಿ ಪರಿವಾರ್ನ ಮಾರ್ಗದರ್ಶಕ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದರು. ಕಾರ್ಯಕ್ರಮದಲ್ಲಿ ಸಾಯಿ ಪರಿವಾರ್ನ ಪ್ರಮುಖರು ಉಪಸ್ಥಿತರಿದ್ದರು. ಯಾನು ಏಪನೇ ಎನ್ನು ದಿನಂಚಿತ್ತನ ಕನ ಅತ್ತಂಡ ಎತೋ ದೈವದ ಕೊಡಿಯಟ್ಟು ಪಂತಿನಂಚಿತ್ತನ ಪಾತೆರ ಪ್ರತಿ ಒಂಜಿ ದೈವಸ್ಥಾನದ ಎದುರು ಪೂತ ಕೊಪ್ಪಲಬೋಳು ಸಂದಿಡೆ ಬರ್ಪುಂಡು. ಈಶ್ವರ ದೇವರು ಇಸರ ದೇವರು ಪೂತ ಕೊಪ್ಪಲ ಕಟ್ಟಾಯರು. ಆ ಪೂತ ಕೊಪ್ಪಲಗೆ ಇಂಚಿತ್ತನ ಮಾನಿನ ಬುಡಿಯರು ಕುರುವೆ ಬತ್ತಿಯರು ಹೂ ಕೊಯ್ಯರು ಎಂದು ಪಣಪುನ ಪಾತೆರ ಉಂಟು. ತುಳುನಾಡು ದೈವಗ ಅತಿ ಶ್ರೇಷ್ಠವಾಯಿನ ಪುರ್ಪವವು ಅಡ್ಕದ ಪೂ, ತೋಟದ ಪಾಲೆ, ಕೂಚಿದ ನೀರು, ಅಲವುದ ಕರ್ಸಲೆ ಐಟು ಪ್ರಾಮುಖ್ಯವಾಯಿನ ಸುರೂಕು ಬರಪಿನೇ ಅಡ್ಕದ ಪೂ. ದೈವಗೂ ಏತು ಬಳ್ಳಿ ಬಂಗಾರ ಪಣೋಪದ್ಯ ಕೊರಿಯಂದತ್ತು, ಏತು ಗೌಜಿದ ಓಮ ನೇಮ ತಂಬಿಲ ಕೊರಿಯಂದತ್ತು ದಾಲ ಇಜ್ಜಿಂಡ ನಮ್ಮ ಮಲರಾಯಗೆ ಒಂಜಿ ಕೂಚಿ ನೀರ್ಲ ಒಂಜಿ ಕೇಪಲ ಪುರ್ಪಲ ದೀದು ಸ್ವಾಮಿ ಮಲರಾಯ ಎಂಕಲ್ಡೆ ಈತೇ ಇಪ್ಪುನೊಂದು ನಟ್ಟಂದಂಡ ಆ ಮಲರಾಯೆ ನಂಗೆ ಮಲ್ಲರಾಯ ಅಪ್ಪೆ ಅದು ಕಾತೊಂದು ಬರುತ್ತೆ. ದೈವಲಿಗೆ ಸೇವೆ ಇಜ್ಜಿನಲ್ಲ ದೈವಲ್ನ ಸೇವೆ ಉಲಾಯ್ಡ ಇಜ್ಜಿನಲ್ಲ ದೈವಲ್ನ ಸೇವೆನು ಆಯ್ತಾ ಪರಿಸರ ಮಲ್ಪಡೊಂಜಿ ಮನದಾಸೆಡು ಇನಿ ಸಾಯಿ ಪರಿವಾರದ ನೇತೃತ್ವಡು ಒಂಜಿ ದೈವಗೂ ಬಹಳ ಪ್ರೀತ್ಯರ್ಥವಾದ ಉಪ್ಪುನಂಚಿನ ಒಂಜಿ ಪುರ್ಪ ಹೊಂದಿಕೆಂಡ ಅವು ಕೇಪಲ ಪುರ್ಪ. ಆ ಕೇಪಲ ಪುರ್ಪದ ದೈಕ್ಲಿನ ನಡುಪುನ ಒಂಜಿ ಕ್ರಾಂತಿಕಾರಕ ಹೆಜ್ಜೆ ದಯಪಂಡ ಇಡೀ ನಮ್ಮ ದಕ್ಷಿಣ ಕನ್ನಡದ ಮಾತಾ ದೇವಸ್ಥಾನಗಳೆಲ್ಲ ಪ್ರಮುಖವಾದ ಅರ್ಪಣೆ ಅಪ್ಪುನಂಚಿನ ಕೇಪಲದ ಒಂಜಿ ಆ ಎಂಜಿನ ಕೈತೋಟವನ್ನು ಮಲ್ತದು ಆ ಪೂನು ದುಂಬದಗಳು ಪಲ್ಲೆಗನೆ ತೋಟದ ನೀರ್ಲ ಗುಡ್ಡದ ಪುರ್ಪಲ್ನ ಪಾಡ್ದು ಏನನ್ನು ನಂಬಲೆ ಪಂಪುಣಂಜಿ ಆ ದೈವಲನ ಎಂಚಿನ ನಾನು ನೋಡಿತ್ತು ಅವೆತ್ತ ಪ್ರಕಾರವಾದೀನಿ ನಮ್ಮ ಈ ಸಂಸ್ಕೃತಿನ ಉರಿಪುಣಂಚಿನ ಒಂದು ಕೆಲಸ ಕಾರ್ಯಕ್ಕೆ ಇನಿ ನಮ್ಮ ಸಾಯಿ ಪರಿವಾರ ಟ್ರಸ್ಟ್ ಕೈಪಾಡ್ದನು ಬಾರಿ ಒಂದು ಈ ಒಂಜಿ ಪುಣ್ಯದ ಭೂಮಿಡು ನಮ್ಮ ದೈವಗ ಪ್ರಿಯವಾಯಿನಂಚಿನ ಕೇಪುಲಪು ಆ ಕೇಪುಲಪುನ ಸರ್ವತ್ರವಾದ ಪೂರ ದೈವಸ್ಥಾನಡ್ಲ ನಡ್ದು ಆ ಒಂಜಿ ದೇವರಿಗೆ ದೈವಗ ಅವೇ ಸಂಕ್ರಮಣಕ್ಕೂ ಬೆದ ಬೆದೆ ಪರ್ವಕಾಲಡು ಅವೇ ಸಂದೇಹವಂತನ ಅವು ಬಾರಿ ದೈವಗ ಮಸ್ತ್ ದೈವ ಲೈಟ್ ಮಸ್ತ್ ಪ್ರೀತ್ಯರ್ಥವಾದ ಇಲ್ಲ ಸ್ವೀಕಾರ ಮಲ್ಪುಣಿಗೆ ಅಂಚೆನ ಇನಿ ಆರಂಭಿಕವಾದ ಉಳ್ಳಾಲದ ಬಂಡಿಕೊಟ್ಟೆದ ಬಾರಿ ಪಿರಾಕದ ದೈವಸ್ಥಾನ ಅಂತ ಉಳ್ಳಾಲ ಬಂಡಿಕೊಟ್ಟೆದ ಮಲ್ರಾಯ ಸ್ಥಾನಡು ಇನಿ ಸುಮಾರು 25 ಬಗೆತ ಕಾಡ ಕೇಪುಲದ ಒಟ್ಟಿಗೂ 25 ಬಗೆತ ಬೆತೆ ಬೆತೆ ನಮೂನದ ಕೇಪುಲನು ಪ್ರತಿ ಸೀಸನ್ಲ ಆಪುನಂಚಿನ ಕೇಪುಲನು ಇನ್ನು ಕೊನತದು ಇನ್ನು ಒಂಜಿ ಕೇಪುಲ ಪೂತ ತೋಟ ಮಲ್ಪುನಂಚಿನ ಪಜ್ಜದೀತ ಒಂಜಿ ದೈವಗೂ ಸಂತೃಪ್ತಿ ಆಪುನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಸಾಯಿ ಪರಿವಾರದ ಮೂಲಕ ಇನ್ನು ಮಲ್ರಾಯ ಸ್ಥಾನ ದೀತ.